ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನ್ನು ಬಲ್ಪ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಅದಾದ ಬಂಡ ಏನಿತ್ತೆ ಪಲಾವ್ ಮಂತಂದಿಲ್ಲ ಮುಳಿತೆ ರೆಡಿ ಮಂತದಿತ್ತೆ ಕಟ್ ಮಂತದ ಮಾತ ಅಂಚ ಪಲಾವ್ ಮನ್ಪುಗ ಬಂದು ಇನ್ನು ಒಂತಿಗೆ ಪಾರಂಡು ಬೊಕ್ಕ ಪಾನ್ಪೆ ಓಡೆ ಅಂತ ಫಸ್ಟ್ ಪಲಾವ್ ಮನ್ಪುಗ ದೇಪಂಡು ಬೊಕ್ಕ ಲೇಟ್ ಹಾಕೊಂಡು ಇತ್ತೆ ಅಪ್ಪ ಪಾಜೆಗೆ ಪೋತೇರಿನಿ ಇತ್ತೆ ಅಪ್ಪ ಬಂದಾಗ ತಿಂಡಿ ರೆಡಿ ಆವಡಾಕೊಂಡು ಅಂಚೆ ಚೂರಿನಿ ಲಕ್ಕನ ಲೇಟ್ ಹಣ್ಣು ಕೊಡು ಬಿಗ್ ಬಾಸ್ದು ಒಂದಿತ್ತೆ ಅಂಚ ಚೂರು ಲೇಟ್ ಹಣ್ಣು ಲಕ್ಕನಾಗ ಹೊರ ಲೇಟ್ ಆಪು ದಾದ ಮನ್ಪೆರೆ ಅಪ್ಪುಜಿ ಅಂಚ ಪಲಾವ್ ಮನ್ಪುಗ ಮಸಾಲ ಪುರ ಗ್ರೈಂಡ್ ಮತ್ತೆ ಮಸಾಲ ಬಟಾಣಿ ಬಾಡ್ಜಿ ಬಟಾಣಿ ದೇವಣ್ಣ ಬಟಾಣಿ ನೆನಪಾಯ್ಜಿ ಬಾರ್ದಿಯಾರೆ ಅಂಚ ಯಾವ ಇತ್ತೆನ ತರಕಾರಿ ಮನ್ಪುಗ ದಾಲಾಪುಜಿ ಬಟಾಣಿ ಬಾಡ್ಜಿ ಇತ್ತೆ ಇಂಚ ಪನ್ನಾಗ ಪಲಾವ್ ರೆಡಿ ಅಪ್ಪ ಜನನೇನ ಡೈಲಾಗ್ ಗೈಸೆ ಅನ್ನಿಕ್ಲೆಗ್ ದೂರನ ಪಾರಂಡು ಪಂಡೆತ ದಾದ ಪಂಡ ಪೋಯಿ ವರ್ಷ ಎನ್ನ ಅಮ್ಮನ ಕರಿಮಣಿ ಕಟ್ಟಾದಿತ್ತಂಡು ಅಂಚ ಒಂದು ದೆತೊಂಡ್ರೆ ಆಯ್ನ ನಿಜ್ಜಿ ಅಂಚ ಇತ್ತೆ ದೆತೊಂಡ್ರೆ ಪಂಡ ನೆನ್ನು ಕೊರ್ದು ನೆಟ್ಟದು ಮೂಜಿ ಪಾವನ್ ಇತ್ತನಿಗೆ ಇತ್ತಂತ ಕಮ್ಮಿ ಆದಿಪ್ಪುಂಡದ ಮೂಜಿ ಪಾವಂದನೆ ದೆತೊನ್ಗ ಪಂದು ಇತ್ತೆ ಗೋಲ್ಡ್ ರೇಟ್ ಮಸ್ತ್ ಜಾಸ್ತಿ ಆತಂಡು ಆರು ಪಂಡ ಎಂಕ್ ಗೋಲ್ಡ್ ದೆತೊಂಡ್ರೆ ಅಂದು ಸೇವಿಂಗ್ಸ್ ಮಂತ್ ಇತ್ತೇರು ಬಟ್ ಎಂಕೆ ಪಂಡಲ ದೆತೊನೊಲಿ ಅಂಡ್ ಅಮ್ಮಗೆ ಯೂಸ್ ಆಪುನಿ ಇನ್ನು ಮಾತ್ರ ಅದ ಕರಿಮಣಿ ಅಂಚ ದೆತೊನ್ಗ ಪಂದ್ ಮನಸ್ಸು ಮಂತದ ಪೋಂದು ಲೈಕ್ಲ ಒಂಜಿ ಟೈಮ್ ಬರೋಡದ ಹೊಸ ವರ್ಷಗ್ ನಮಕಂದ್ರೆ ಎಸ್ಪೆಷಲ್ ಅಂಡ ನಮಕ್ ಯುಗಾದಿಗತ ಹೊಸ ವರ್ಷ ಅಂಚ ಈ ಸರ್ತಿ ಒಂಜಿ ಅಮ್ಮ ಕರಿಮಣಿ ದೆತೊನ್ಗ ಪಂದು ದುಂಬುದ ಡಿಸೈನ್ ಇಂಚೊಂಡು ಈ ಸರ್ತಿ ಡಿಸೈನ್ ಚೇಂಜ್ ಮನ್ಪ ಅಂಚ ತೂಕ ಇತ್ತ ಮಾತ್ರ ಗೋಲ್ಡ್ ದೆತೊಂಡ್ರತಿ ಮದಿಮೆದಕ್ಲೆ ಪುರ ಏತು ಹಂಗ ಬೋದಾದ ಗೋಲ್ಡ್ದ ರೇಟ್ ಕಿಡ್ನಿ ಮಾರೋಡವ ಅಂಚ ಆಗ್ತದೆ ಅಂಚ ತೂಕ ಎಂಕ್ಲೆ ಏಪಲ್ ಗೋಲ್ಡ್ ದೆತೊಂಡ್ರೆ ಪೋಪುನಿ ಕುಂಜಲ್ ಕಟ್ಟೆ ಗುಂಡಾಲಿಕ್ಕ ಗೊತ್ತುಂಡದ ಅಡಿ ಅವಳು ಅಂಚೈತೆ ಪಲಾವ್ ರೆಡಿ ಆಂಡು ಪೋಯಿ ನೆನಿತೆ ಜಾಗ್ರತೆ ಅವರು ನೆಂದು ತುಂಬುದ ಏನು ವರ್ಷ ಉಂಡು ನೆಮ್ಗೆ ಕಟ್ಟಾತಂತೆ ನೆನ್ ದೆಕ್ಕೊಡು ವಾಶ್ ಮನ್ಪೊಡು ಇತ್ತೆ ಪಲಾವ್ ಪೂರ ತಿಂದು ರೆಡಿ ಆದ ಪೋಡು ವಸಟೆ ಪೋಪು ನಿಂದಿಲ್ಲ ತೂಕ ದಾದ ಹಾಕೊಂಡು ಅಂತ ಅಂಚ ಪೋಯ್ ಅಪ್ಪಲ ಬರ್ತೇರಿ ಯಾನು ಬರ್ತೆ ದುಂಬು ಪೂರ ಗೋಲ್ಡ್ಗು ಆ ಕರಿಮಣಿ ದತ್ತನ ಏತಿತ್ತು ಗೊತ್ತಂಡಿ 20,000 ಅಂಚೆತನ ಅಪ್ಪಾಗ ನಮಗೆ ಕಾಸಿಪ್ಪೊಚ್ಚಿ ಅಪ್ಪಾಗ ನಮ್ಮ ಆಯ್ತು ಮೂಜಿ ಕಾಲು ಆತದೆ ತಂದಿನಿ ಅಪ್ಪ ರಡ್ ಪವನ್ ಇತ್ತನಿಕ್ ಮೂಜಿ ಕಾಲು ಮಂತದೇ ತಂದಿನಿ ಇತ್ತ ಐಡ್ಲ ಕಮ್ಮಿ ಆಪ್ ದಿಪ್ಪುಂಡೈಟ್ ಅಂಡ ಚೂರು ಪಾಡ್ನಿ ನಮಕ್ ಆಪ್ನಾತ್ ಪಂಡ ಜಾಸ್ತಿ ಪಾಡ್ರೆ ಆಪ್ಚತ ಅಂಚ ತೂಕ ದಾದಾಪನ ಗೊತ್ತಿಚ್ಚಿ ಪಲಾವು ತೂಕ ಇಂಚ ಆಗ್ತದೆ ಕರ್ಚಂದತ ಮಾರೆ ವಾ ಶೋಕಾತ ತುಯರು ಶೋಕುಂಡು ಇತ್ತೆ ತಿಂದಿದ್ದು ರಪ ರಪ ಬಿದಾಡೋಳು ಗೈಸ್ ಬಿದಾಡಿಯ ಒಂಬರೆ 7 ಗಂಟೆ 10 ಗಂಟೆ ಕರಿ ಉಂಟು ಅಂಚ ಪೋಂದುಲ್ಲ ಬಸ್ ತಿಕ್ಕೊಂಡು ಹೆಚ್ಚ ಗೊತ್ತಿಜ್ಜಿ ಅಪ್ಪ ದುಂಪೋಯಿರು ಹೊರ ಮೂಲ ಪೂಂಜಲಟ್ಟೆ ತಿಕ್ಕೊಂಡು ವಿಜಯನ ಬಂಟವಾಳಗೆ ಹೋದು ಅಲ್ಪಾರ್ದು ಪುಂಜದ ಕಟ್ಟೆ ಪೋಡು ತೂಕ ದಾದಾಪುನ ಗೈಸ್ ಹೆಂಗೆ ಕುಂಡಲಿಕ ಬತ್ತ 5 hours later ಗೈಸ್ ಗುಡ್ ಈವ್ನಿಂಗ್ ಇನಿ ಪೋದ್ ಬತ್ತದು ಏಪ ಬೈದ ನಾಳೆ ಆತನ ಇಂಕಲ ಅಲ್ಪ ಚಿಕ್ಕಮ್ಮನೆಲ್ಲ ಚೂರು ಪೋದಿತ್ತ ಅಂಚ ಬನ್ನ ನಾಳೆ ರ್ಯಾಂಡ್ ಬಚ್ಚಿದ್ ಪೋಂಡು ಎಂಕ್ಲೆ ಅಲ್ಪ ಪರ್ಚೇಸ್ ಸುಮಾರು ಕೊಡ್ತಾಂಡು ಅಂಚ ಅಮ್ಮಗ ಕರಿಮಣಿದೆ ತೊಂದ ಬೊಕ್ಕ ತೂಪವೆನಿಕ್ಲೆ ದೇವೇರ್ನಲ್ಪ ದೀತ ಬೊಕ್ಕ ನಮ್ಮ ಫಸ್ಟಿಗೆ ದೇವರ್ನಲ್ಪ ದೀಪತ ಅಂಚ ದೈವದಿಕ್ ಮಾತ ದೀದ ಎರಡು ಕರಿಗ್ಲೆ ತೂಪವೆ ನಾನೈತೆ ಬಯ್ಯ ಕಚ್ ಮನ್ಪೊಡತ್ತಿ ಬಸಾಲೆ ಅಂಚ ಬಯ್ಯದ ಬೇಲೆ ಪೂರ ಅವಡು ನಾನು ಕಜ್ಜಿಪೌಡು ಬೆಂದರ್ಸು ಪಾಡಳು ದೂರ ಹೋಗಿ ನಾನು ಬಚ್ಚಿನಿ ಇನಿ ಗೋಲ್ಡ್ ರೇಟ್ ಏತ್ ಗೊತ್ತುಂಡೆ 7,260 ಅಂಚ ನೀ ಬದನೇದಾಯ್ತಲೆ ನೀ ಬಸಾಲೆ ಕೊಯ್ತ ನಾನು ಹಿಂಗೆ ಕಚ್ ಮನ್ಪುಡ ತ್ಯಾರೆದ್ವಲ್ ಆಯ್ತು ಚಿಂಟಿ ಚಿಂಟಿ ನೀ ಪೋತಿಜಲ ಅಮ್ಮ ಇನಿ ಪೋತಿಜಲ ನಮ್ಮೂಲಿತ್ತೆ ಎಕಡೆ ಅಂಬನ್ನ ಹಾಲಿತ್ತಂಡು ಹಾಲಿತ್ತೆ ಬಿನ್ನರಟ್ಟನೆ ಅಪ್ಪದಿಲ್ಲಾಡಿ ಇದೇ ತೊಲೆ ಈ ಕರಿಮಣ್ಣಿನ ಫಸ್ಟ್ಗೆ ಅಲ್ಪಲ್ಲ ಇದೆಯಾ ನಾನು ಇಟ್ಟು ಮೂಲ್ದೀಪ ಪೂ ಪತ್ತೊಂದಿ ತೋಜಿಂಡ Kita tuh
ಫಸ್ಟ್ ಪೂದಿದು ನಕ್ಷತ್ರ ತೋಜು ನಿನಿ ಚಂದ್ರ ತೋಜುಜಿ ಮಾರೆ ಚಂದ್ರ ಉಂಡು ಚಂದ್ರ ಇಜ್ಜಿ ಎಂಕ್ಲಲ್ವ ಚಂದ್ರ ತೋಜುಜ್ಜಿ ದೀಪ ದಿಯೆ ನಮ್ಮೊಂಜಿ ಒವ್ವೆ ಗೋಲ್ಡ್ ದೆತ್ತೊಂಡಲ್ಲ ನಮ್ಮ ದೇವರ್ನಲ್ಪ ದೀಪ ದಯಪಂಡ ಅವೊಂಜಿ ದಾದ ನಮಕ್ ಟೈಮ್ ಸಾರಿ ಇಜ್ಜಿನಲ್ಲ ಆ ಒಂಜಿ ಸಿಚುವೇಶನ್ ದೆತ್ತೊಂಡಲ್ಲ ದೇವರು ಒದಗೋಡತ ಅದಕ್ಕೋಸ್ಕರ 2025 ಗೆಡ್ಡೆ ಅವಳು ಮಾತೇರಿಟ್ಲ ಎಡ್ಡೆ ಮನಸ್ಸಿಪ್ಪನಕ್ಲೆಗ್ ಎಡ್ಡೆ ಅಂಗ ಬರ್ಪನಕ್ಲೆಗ್ ಒಂಜಿ ಬೊಕ್ಕನೆಕ್ಕಿದೆ ಅವು ಸಂತೆದ ಕಪ್ಪಾದ ಪೋತು ಒಂಜೋರ್ ಶಾಂಡಿಗೆ ಕಟ್ಟಾದು ಅಂಚನೆ ಅಂಚನೆ ದುಂಬೆ ಕಟ್ಟಾತನ ಒಂಜೋರ್ ಸಾಂಡ್ ಸೋಕುಂಡು ಚೂರಿಂಚ ಅನ್ಕ್ಲೆ ಸೋಕುಂಡು ಅವಿತೆ ಡಿಸೈನ್ ದಾದಂದೆ ತೋಜುಜಾ ಚೂರ್ಲಾ ಕಪ್ಪೆ ತೋಜುನ ಇದು ಶೋಕದ ಡಿಸೈನ್ ಬಂಗಾರ ನೆಂದೆಲ್ಲ ತೋಜ ಬಂಗಾರ ಮೆನ್ಕುನು ಚೂರು ಚೂರು ಮೆನ್ಕುನು ಮಾತ್ರ ತೋಜು ಇಂದೆಲ್ಲ ತೋಜುಜಾ ಗುಂಡು ಗುಂಡು ಅಂದ ಕೈಟು The next day. ಹಾಯ್ ಗೈಸ್ ಇನಿ ವ್ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ ಇನಿ ಕಜ್ಜಾಯ ಮನ್ಪುಗಂದು ಫಸ್ಟ್ ಟೈಮ್ ಟ್ರೈ ಅಂತಂದಿಲ್ಲ ಕಜ್ಜಾಯ ಮನ್ಪುನಾಂಡ 2 ದಿನ ದುಂಬೆ ಅರಿ ಮೊದಲರೆ ಪಾಡೋಡು 5 ಬೊಕ್ಕ ನೀರು ಚೇಂಜ್ ಮನ್ಪೊಡು ದಿನ 2 ಸರ್ತಿ ಈಜಿನ ವಾಸನೆ ಹಾಕೊಂಡು ಅಂಚ ಪೂರ ರೆಡಿ ಮಂತ್ ದೀತೆ 2 ದಿನ ದುಂಬೆ ಅರಿ ಪೂರ ಪಾಡ್ದೀತೆ ಅಂಚ ಇನಿ ಮನ್ಪುಗ ಪಂದ್ ಎಸ್ಪುನ ಅರಿ ಮನ್ಪೆರೆ ದೀತೆ ನೀರು ಅರಿ ಅಡ್ಪಂದು ಪಂಡ ನೆನ್ಯಾನು 2 ದಿನ ಬುದುಲ್ಪದು 2 ಸರ್ತಿ ನೀರು ಪೂರ ದಿನಾಟ ಚೇಂಜ್ ಮಂತದು ಎಡ್ದಕ್ಕೆ ಇತ್ತದಲ್ಲ ನೀರು ಅರಿಯರೆ ದೀತೆ ಒಂಜಿ ಅರ್ಧ ಗಂಟೆ ನನ್ನನೆನ್ನು ಒಂಜಿ ಕುಂಟುಗು ಬುಡ್ಪಾದ ಪಾಡ್ಗ ಫ್ಯಾನ್ದ ಗಾಲಿ ಡುಣ್ಗೊಡು ಪಂಡ ದೊಂಬು ದಿಯರೆ ಬರಲಿ ಒಂಥರ ಒಂಚೂಚು ತೇವಾಂಶ ಇಪ್ಪೊಡು ಯೂಟ್ಯೂಬ್ ತೂದಿತ್ತೆ ಅಂಚ ಅಂಚ ಐಕ್ ಮಂತೊಂದಿಲ್ಲ ಫಸ್ಟ್ ಟೈಮ್ ಟ್ರೈ ಮನ್ಪುನತ ತೂಕ ಎಂಚ ಬರ್ಪುಣೊಂದು ರಸ್ಮೂಲ ಒಂಚಿ 1/4 ಗಂಟೆ ಫ್ಯಾನ್ದ ಗಾಲಿ ಉಂಡ್ರೆ ನಾನೈತೆ ಗ್ರೈಂಡ್ ಮನ್ಪುಗ ಪೊಡಿ ಮನ್ಪುಗ ಒಂದು ಗ್ರೈಂಡ್ ಮನ್ಪುನ ಚೂರು ಚೂರು ಚಂಡಿ ಚಂಡಿ ಪೊಡಿ ಇಂಚೆನ ಒಂಜಿ 15 ನಿಮಿಷ ಫ್ಯಾನ್ ಉಣ್ಗಂಡಲ್ಲ ಹಾಪುಂಡು ಇತ್ತೆ ಗ್ರೈಂಡ್ ಮನ್ಪುಗ ನಿಂಚೆ ಪೊಡು ನಮ್ಮ ಹಿಟ್ಟು ರೆಡಿ ಮನ್ಪುನಕ ಎಲ್ಲಿ ಅರಿಪೇಂಡ ಬಂಗ ಅಲ್ಪ ಮುಲ್ಪ ಗಲೀಜ್ ಹಾಪು ಇತ್ತೆ ಇಪ್ಪಡು ಇನ್ನು ಸೋಕು ಅರಿಪುಗ ಕಿಟ್ಟು ರೆಡಿ ಮಂತಿದೆಯೇ ಮತ್ತೆ ಬೆಲ್ಲದ ಪಾಕ ರೆಡಿ ಮಂತೊಂದುಲ್ಲೆ ಈಗ ನೆಕ್ಕಿ ಎಳ್ಳು ಪಾಡ್ಗ ನೀನು ಮನ್ಪೆರೆ ಮಸ್ತ್ ಟೈಮ್ ಪತ್ತುಂಡು ಮಾತ್ರ ಶೋಕ್ ಪಾಕ ಅವಡು అయితే ನೀರು ಉಂಟು ನೆಸ್ ಪಾಕ ರೆಡಿ ಮಂತೊಂದು ಲೈಕ್ ಏಲಕ್ಕಿ ಪಾಡುವೆ ನೀರು ಅಂತ ಕಮ್ಮಿ ತಿಂಡ ಬೇಗ ಪಾಕ ಪಾಕ ರೆಡಿ ಅವನು ಬರ್ತಂಡು ಟೆಸ್ಟ್ ಮಂತು ಕೊಂಚ ಇಂಚ ಸ್ಪ್ರೆಡ್ ಯಾರ ಬರಲಿ ಐಕ್ಕೆ ಕುಳ್ಳೋಡು ಇಂಚ ನೀರು ಅಪ್ಪಾಗ ಪಾಕ ರೆಡಿ ಆನಂದ್ ಲೆಕ್ಕ ನೀರು ದೇತನ ಜಾಸ್ತಿ ಡೆಸ್ ಪಾಕ ರೆಡಿ ಆಂಡು ಇತ್ತೆ ಒಂಚೂರು ಸ್ಲೋ ದೀದು ಒಂದೊಂದೇನೆ ಪಾರ್ದು ಮಿಕ್ಸ್ ಮಾಡ್ಬೇಕ ಒಂದಿತ್ತೆ ಒಂಜಿ ಏತ್ ಗೊತ್ತುಂಡೆ ಅರತ್ತಿನಟ ದಿಯೋಡು ಒಂಜಿ 4-5 ಗಂಟೆ ಈಜಿನ ರಾತ್ರಿ ಮಂತದು ಕಾಂಡೆಲ್ಲ ಮನ್ಪೊಲಿ ನೆಕ್ಸ್ಟ್ ತುಪ್ಪ ಪಾರ್ದು
ಶೋ ಖಾರಪ್ಪು ನೆಟ ದೀಕ ಯಾನು ಇತ್ತೆ ಬಯ್ಯಾಂಡ್ ಯಾನು ರಾತ್ರಿ ಮನ್ಪೆ ತುಪ್ಪ ಆ್ಯಡ್ ಮಂತೆ ಎಣ್ಣೆ ಪೂರ ರೆಡಿ ಮಂತೆ ದಿಯರೆ ಬೊಕ್ಕ ಒಂದು ಯಾನು ನೀತ್ ರೌಂಡ್ ಆವಡು ಈತ್ ದಪ್ಪ ಆವಡು ಒಂದೊಂಚೂರು ಗಟ್ಟಿ ಆಂಡಿಟ್ಟು ಗಟ್ಟಿ ಆರಲ್ಲಿ ಸಾಫ್ಟ್ ಆವಡು ಅಂತೆ ಸಾಫ್ಟ್ ಆಂಡ್ ಶೋಕ್ ಬರ್ಪುಣಿ ಚೂರು ಕಟ್ ಕಟ್ ಆಪುಣಿ ಪುಡಿಯಾರ ಬರ್ಲೈತೆ ಫಸ್ಟ್ ಟೈಮ್ ಅನ್ಪುನತ ಮಲ್ಲೆಚ್ಚಿ ಹಿಟ್ಟು ಗಟ್ಟಿ ಆಂಡ ಪಚ್ಚೆ ಬಾಳೆಹಣ್ಣು ಪಾಡ್ದು ಮಿಕ್ಸ್ ಮನ್ಪೊಡು ಬಂದಿರು ಒಂಚೂರು ಗಟ್ಟಿ ಆಂಡ್ ಮಲ್ಲೆಚ್ಚಿ ಅದಂತ ಅಡ್ಜಸ್ಟ್ ಮಾಡ್ತವ ತಿಂಡಿ ಒಂಚೂರು ಗಟ್ಟಿ ಆವು ಅಗ್ಗಿನ ಅಂಡ್ ಕಜ್ಜಾಯ ಮಂತೆ ಅವು ನಡಗುತ್ತಾನೆ ಚೂರು ಗಟ್ಟಿ ಹಣದ ಅಂಚಾದಾದ್ರೆ ಚೂರು ಬೇಯರೆ ಪೊರ್ತದಾಗೊಂದುಂಡು ಅಂಚ ಇತ್ತೈಕೆ ನಾನು ಹೂವಂಡಲ್ಲ ಪರ್ದು ತಿಕ್ಕಂಡ ಮಿಕ್ಸ್ ಮಂತದ್ದು ಅಂತೆ ಪೊರ್ತಿದ್ದು ಎಲ್ಲ ಮಿನಿ ಕಾಯಿ ಪೊಡತ್ತೆ ಫ್ಲಾಪ್ ಆಂಡ್ ನೀವು ಟ್ರೈ ಮನ್ಪೊರ್ಚಿ ಒಂದು ಬಂಗೊಂಡು ಮಸ್ತ್ ಮನ್ಪೆರೆ ಸಾಫ್ಟ್ ಆವಡತ್ತ ಅವು ಹಿಟ್ಟು ಗಟ್ಟಿ ಆದು ಚೂರು ಬಂಗಾಯಿನಿ ಬೇಸನ್ ಒಂಜಿ ರಡ್ಡು ಪರ್ದು ಪಾರ್ದು ಅಡೆಗೆ ಅದ ಮಂತದೈನು ಪಿರ ಒತ್ತೆ ಇತ್ತೆ ಕರೆಕ್ಟ್ ಆಂಡ್ ಸಾಫ್ಟ್ ಆಂಡ್ ಇದು ಕಾಯ್ತೆ ಪಿರ ಕಾಯಿ ಒಂದುಂಡು ಇತ್ತೆ ಅಂಗಡಿ ಕಜ್ಜಾಯದೆ ತೊಂಡು ನನಗೆ ಮಸ್ತ್ ರೇಟ್ ಉಂಡು ಇಲ್ಲಲ್ಲಿ ಮಲ್ಪೊಲಿ ಟೈಮ್ ಬೋಡು ಪೇಷನ್ಸ್ ಬೋಡು ಎಡಕ್ಕೆ ಮಸ್ತ್ ಬಂಗೊಂಡು ಇದು ಕಜ್ಜಾಯ ಆಂಡ್ ಪರ್ಫೆಕ್ಟ್ ಬೈದು ಒಂಚೂರು ಸಾಫ್ಟ್ ಬೈಜಿ ಒಂಚೂರು ಇಂಚ ಕರ್ಕುರು ಬೈದು